ದಾದ ಮಾರೆ ಮೂಲು ಎಲೆಂಜೊಕ್ಕ ದಸರಾ ನಮ್ಮಯ್ಯಪ್ಪ ಲಾಸ್ಟ್ ದಾನಿ ಪೋಪಿನ. ಓ ಲಾಸ್ಟ್ ದಾನಿ, ಲಾಸ್ಟ್ ದಾನಿ ಬರ್ಪುಜಿ ಮಾರ. ಎಂಕ ಒಂದ ಪುರ ಆ ಫ್ಯಾಮಿಲಿ ಬತ್ತೊಂದು ಪುರ ರಶ್ ಪುರ. ಅವಳು ಟ್ಯಾಬ್ಲೆಟ್ ಎಲ್ಲ ತುಯರ್ ದಿಕ್ಕುಂಡ ಅವಳು ಜನಕ್ಲಿನ ತುದು ಬರೋಡು ಏನಾರ್ದ. ಅತ್ಯ ನಮ್ಮೊಂಜಿ ಈ ಸಲ ಚೇಂಜಸ್ ಮನ್ಪುಗಾನ, ನಮ್ಮ ಆರಾಮಡ್ಲ ಪೋಲಿ, ಟ್ಯಾಬ್ಲು ತೂವಲಿ. ದಾದ ಚೇಂಜ್ ಆಸಿಯ? ನಮ್ಮ ಈ ಸರ್ತಿ ಮಂಗಲ್ ದೇವದ ಜಲಕದಾನಿ ಪೋಯ. ಅತ್ ಮಂಗಲ್ ದೇವ್ರ ಜಲಕದಾನಿ ದಾದೊಂಡು ಟ್ಯಾಬ್ಲು ದಾಲುಂಡ, ಅವು ಬೋರಿಂಗ್ಯಾ. ನಿಕ್ಲೆ ವಿಷಯ ಗೊತ್ತುಜ್ಜಿ. ಆನಿದ ದಿನಟ್ ಜನಕ್ಲೆಗ್ ಬೋರಿಂಗ್ ಆಯರ ಬಲ್ಲಿ ಬಂದೆ ಕೆಲವು ಟ್ಯಾಬ್ಲು ಉಂಡಲ್ಪ. ಐಟ್ಲ ವಿಶೇಷವಾದ ಫ್ರೆಂಡ್ಸ್ ಕುಡ್ಲ ಬೋಳಾರ ಮೊಕ್ಲೇನ 2ನೇ ವರ್ಷದ ಟ್ಯಾಬ್ಲೋ ಉಂಡು. ಅವೇನು ತುಯ್ಯರೆಂದು ಜನಕ್ಲು ಒಲ್ತೊಲ್ತು ಬರ್ಪೇರು ಮಾರೆ. ನಿಕ್ಲೆ ಗೊತ್ತುಜ್ಜ ಮಾರೆ? ಅಂತ ಎಂಕ್ಲೆ ವಿಷಯನೇ ಗೊತ್ತುಜ್ಜಿ ಮಾರೇವು. ಅದೇ ಸರ್, ತೂಕ ಈ ಸರ್ ತೋಜಿ ಮಂಗಳ ದೇವ್ ಜಲಕದಾನಿ ಪೋಯಿ. ಅಂದು ನವಲ ಪೋಯಿ, ಫ್ರೆಂಡ್ಸ್ ಕುಡ್ಲದಕ್ಕಲ್ಲ ಟ್ಯಾಬ್ಲು ಉಂಡತ, ನಮಲ ಒಟ್ಟುಗು ಸೇರ್ಗ. ನಮ್ಮ ಓ ಮರ್ಲ ಬೋಲಾರದ ಜವನೇರಿ ಅಕ್ಲೆ ವೆಲ್ಪೊಂತೆ ಮರ್ಯಾದೆ ಉಂಡು. ಮಂಗಳ ದೇవుడు ಒಂಚೂರು ಪುದಾರುಂಡು. ಈನ ಅಕ್ಲೊಟ್ಟಿಗೆ ಸೇರು ಮಿಂಚ ಐನ ಹಾಳು ಮಲ್ಪೊಚ್ಚಿ ಮಾರಾಯ. ಇಜ್ಜಿ ಮಾರಾಯ, ಅಕ್ಲ ಪೂರ ಗುರ್ತುಂಡು. ಅಂಚ ಲೋಕೋಡ್ ನಿಕ್ ಪೂರ ನನ ಗುರ್ತುಂಡು. ಅಕ್ಲೆಗ್ಲ ನಿನ್ನ ಗುರ್ತ ಬೋಡತ ಮಾರಾಯ. ಅಂಚ ಮೋದಿ ನನ್ನ ಗುರ್ತುಂಡು ಮನ್ಪ, ಮೋದಿಗೆ ನಿನ್ನ ಗುರ್ತ ಬೋಡತ ಏ. ಅಂಚಾಂಡ ಈ ಸರ್ತಿ ಮಂಗಲ್ ದೇವ್ ಜಲಕದಾನಿ ಪೋಪಿನ ಫಿಕ್ಸ್. ನಿಕುಲ್ಗಾದ ತೂಪಿನಿ, ನಿಕುಲ್ಲ ಬರೋಡು, ಎಂಕುಲ್ಲ ಬರೋದಿಲ್ಲ ಬರತ. ನಿಕ್ಲು ಮಾತ್ರ ಅತ್ತು, ಫ್ಯಾಮಿಲಿ ಸಮೇತ ಒಟ್ಟುಗು ಬಲ್ಲೆ. ಎಂಕಲ್ ಫ್ಯಾಮಿಲಿ ತಂದು ಎಂಕಲ್ಲ ಬರ್ಪ. ಫ್ರೆಂಡ್ಸ್ ಕುಡ್ಲದಕ್ಕಲೊಟ್ಟಿಗೆ ಎಂಕಲ್ ಅಲ್ಲ, ನಿಕಲ್ ಅಲ್ಲ ರತ್ತ. ಫ್ರೆಂಡ್ಸ್ ಕುಡ್ಲ ಬೋಳಾರ್.